ಹಲೋ ಗಾಯ್ಸ್ ನಮಸ್ಕಾರ ಮಾತೇರೇಗ್ಲಾ ಏನು ಚೊಲ್ಲರ್ ಮಾತೇರ್ಲ ಸೌಖ್ಯ ಅಂದೆನ್ವೆ ಯಾನಿತ್ತೆ ಉಂಡತ್ತೆ ಕತ್ತಲೆಗಳೊಂದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೇವೆ ಒಂಜಿ ಎನ್ಮರೆ ಗಂಟೆ ಅಂಡು ಸೊ ವ್ಲಾಗ್ ಸ್ಟಾರ್ಟ್ ಮಂದಿನ ರೀಸನ್ ದಾದ ಪಂಡ ಮುಲ್ಪ ಮಲ್ಲಿಕಕ್ಕ ಕೂಲೊಂದು ನೇ ಒಂದು ಕಟ್ಟೊಂದು ಲೇರು ಮುಂಡಸ್ ಕಟ್ಟೊಂದು ಲೇರು ದಾದಂದು ಗೊತ್ತಾದುಪು ತೂನಗ ನಿಕ್ಲಿಗ ತೇಟ್ಲಾತೆ ಮಮ್ಮಿ ತೇಟ್ಲಾ ಅಂತ ಪನ್ಪ ತೇವು ಧೈರ್ಯನು ಇಂಚ ಮುಂಡಸ್ ಲಕ್ಕ ಕಟ್ಟುನ್ಗೆ ಸೊ ಮಮ್ಮಿ ತೇಟ್ಲ ಕಟ್ಟೊಂದು ಲೇರ ಐಕಿಂಕ್ ಬ್ಲಾಗ್ ಸ್ಟಾರ್ಟ್ ಮನ್ಪುಗಂದ ಅಂಡಿ ಎಲ್ಲ ನಮಕ್ ಕಜಿಪುಗು ತೇಟ್ಲ ಬೊಕ್ಕ ದಾದಿ ತೇಟ್ಲ ಒಂದು ತೇಟ್ಲ ಬೊಕ್ಕ ಮುಂಗೆ ಬೈದಿನ ಪದೆಂಗಿ ಸೊ ಐಕಾರಿತ నేను ತೊಷ್ಪ ಒಂದುಲಿರ್ತಿ ಎಲ್ಲ ರೆಸಿಪಿ ಇಂಕ ತೊಷ್ಪ ಯಾರಾಪುಡಿ ಇಜ ಗೊತ್ತುಜಿ ಏನು ಕಾಂಡೆ 6 ಲಕ್ಕನ ಟೈಮ್ಗೆ ಲಕ್ಕೇನೆ ಖಂಡಿತವಾದ್ಲ ರೆಸಿಪಿ ಅದು ಎಂಚ ಮಲ್ಪೇರು ಪಂದ್ಯ ನಿಕ್ಲಿಗೆ ತೊಷ್ಪವೆ ಪಂಡಕಾಜಿ ಪೆಂಚ ಮಲ್ಪೇರು ರೆಸಿಪಿ ಬರ್ಪುಜಿ ಯಾನ್ ಲಕ್ಕೇನ ಅವೇ ಬನ್ನಿ ಮಮ್ಮಿ ಉಂತುಲಂತೆ 6ನ ಟೈಮ್ಗೆ ಲಕ್ಕೇಂಡ ಯಾನ್ ಕಜಿಪು ತೇಟ್ಲದ ಕಜಿಪು ನಮ್ಮ ಇಲ್ಲ ಎಂಚ ಮಲ್ಪ ಬಂದು ತೋಷ್ಪವೆ ಇತ್ತೆ ಬಲೆ ಮಮ್ಮಿ ತೇಟ್ಲ ಇಂಚ ಕಟ್ಟುವೆರೆಂದು ತೋಷ್ಪಾಗ ಮೆರಡೊಂಚೂರು ಪನ್ನಿ ಒಂಚೂರು ಸ್ಲೋ ಕಟ್ಲೆಂದು ಒಂಜೋಗು ಅಮ್ಮ ಸರಡು ದಾಲ ಬಲ್ಲಿ ತೋಪವೆ ಗೈಸ್ ಅಂದೇ ಗೈಸ್ ಮುಲ್ಪ ಕಟ್ಟ ದೀತೇರು ಎಂಚಿನಿ ಬೀಡಿ ಏವು ಧೈರ್ಯನು ಬೀಡಿ ಸುಂದಿಲಕ ಸುಂದೆರೆ ಅದೇ ಮಿ ಒಂಚೂರು ಪಲ್ಲೆ ಎಂಚ ಕಟ್ಟುನುಂದು ಯಾಕೆಲ್ಲ ಈತ ಗೊತ್ತಿಜಿ ನೀರ್ನೊಂಜೆ ವಿಡಿಯೋ ತುದು ಈತ ಪನ್ಪುನು ಎನ್ನಂಚಿಂದಕ್ಲೆ ಅವು ಎನ್ನಂಚಿಂದಕ್ಲೆ ಪುರ ಗೊತ್ತುಜಿ ಎಂಕಿತೆ ಓಲನ ಪೋಣೆ ಅನಿತೆ ಎಂಕ್ ತೇವು ಧೈರ್ಯ ತುದು ಕಜಿಮ್ಮಂತ ತಿನ್ನೋಡು ದಾಪುಂಡು ತೇವುನು ಕೊಯ್ದು ಕನಪುನು ಗೊತ್ತುಂಡು ಒಂಚಿಂದ ತೇವುನು ಕೊಯ್ದು ಕನಪಿನಿ ಏಬೇ ಆ ತೇವುಡುಂಡತೆ ನಡುಟು ಕೆಂಪುದೊಂಜಿ ಬರ್ಪುಂಡು ನಡುಟು ಆ ಕೆಂಪಿತ್ತಿನ ತೇವುನು ನಮ್ಮ ಮನ್ಪೆರ ಬಲ್ಲಿ ಬೊಲ್ದು ತೇವು ಅವೇ ಬೊಲ್ದು ತೇವುನು ಕೊಯ್ದು ಕನೋಡು ಆತ ಪುರ ಎಂಕು ಗೊತ್ತುಂಡು ಪುರ್ಸೋತಿದ್ದೀರೆ ಮನ್ಪೆರೆ ಅವನಿತ ಕಟ್ಟುನ ತೊಷ್ಪಲೆ ಕಟ್ಟುನ ತೋರಿಸ್ಬೋದ ಇನ್ನು ಸುರ್ಲಿ ಕಟ್ಟವನು ಸುರ್ಲಿ ಕಟ್ಟದು ಇಂಚ ಗಡ್ಡೆ ಕಟ್ಟದು ಇಂಚ ಟೊಪ್ಪಿಲಾಕ ಮಾಡ್ಕೊಂಡ ತೇರಂಟೆ ಚಕ್ಕುಲಿ ಎಲ್ಲ ಕಾಪುಂಡು ಅದೇ ಮೀ ಚಂಡಿ ಒಚ್ಚೋಡು ಚಂಡಿ ಉಂಟು ಅತ್ತಿ ಅವು ಬೇಲತ ಆಗಿ ಐದು ಇಡೀ ಬಣ್ಣದ ಅದಪ್ಪು ಇಡೀ ಬಾಡಲಿ ಇತ್ತಿನ ಇಂಚ ಸುರ್ಲಿ ಕಟ್ಟೋಡು ಬೊಕ ದಾಲೆಂಚ್ ತೇಟ್ಲ ಕಟ್ಟವಲ್ಲ ರಾಗತ್ ನಮ್ಮ ಬೀಡಿ ಕಟ್ಟಿಲಕ ಅದೇ ಮೀ ಗಂಟಿಗಿದ್ರಲ್ಲಿ ಕಶ್ಪುಗಾನಾಗ ಗಿದ್ರ ನೆಡ್ಡೆ ಹಾಕುದು ಮಾತ್ರ ಕಜಿಪ್ ಮಾತ್ರ ಸೂಪರ್ ಆಪುಂಡು ಪೊಯ್ಸರ್ತಿ ಮಂದಾರ ಪೊಯ್ಸರ್ತಿಲ ಎನ್ನ ಎಂಜಿನ ಅನ್ಪು ನೀಕ್ ಬಂಜಿನ ಏರಿಯೇ ಎನ್ನ ಯಾನ್ ಪನೊಂತಿನದೆ ತೇಟ್ಲ ಅನ್ಪ್ಲೆ ಎಂದು ಎಂಕ್ ಬೋಡ ಅದು ಮಂದಿನ ಪೊಯ್ಸರ್ತಿಲಾರು ಪಾಪ ಅಂದೇ ಮಮ್ಮಿ ಪೆಲ್ತಡಿ ಸೂಪರ್ ಆಪು ಓ ಅಧಿಕಾರ ಸಂಗನ್ ಪರೋಚಿ ಇರ್ಲಕನೆ ಆತ ನಾವು ಇರ ತೂಲೆ ದೇ ಏತು ಶೋಕು ಕಟ್ಟದೇರು ತುಲೆ ಮಲ್ಲಿಕಕ್ಕ ತೇಟ್ಲ ಕುಡುನಿ ಸ್ಟೈಲ್ ಕಟ್ಟುವೇರು ಎಡ್ಡೆ ಬಾಡೋಡ ಅವಾಗ ಎಡ್ಡೆ ಹಾಕೊಂಡ ಗಂಟು ದಾಲ ಗಿದುರುಚಿ ಅತ್ಲೇಮಿ ಒಂದು ಕುಡನ್ ಸ್ಟೈಲ್ ಕಟ್ಟುವೇರು ಯಾನೊಂಜಿ ಮುರಾಣಿ ಕುಡನ್ ಸ್ಟೈಲ್ ಹೆಂಗ್ ಗೊತ್ತುಚಿ ಯಾನೊಂಜಿ ವಿಡಿಯೋಡು ತುಯ್ಯ ಮುರಾಣಿ ಯಾನ್ ಇಂಚೆನೆ ತುತ್ತಿ ಕಟ್ಟು ಟೊಪ್ಪಿ ಮಾತ್ರ ಗಿದಿರಲ್ಲಿ ಟೊಪ್ಪಿ ಕಜಿ ಪುಡ್ಲ ಗಿದುರು ಜವು ಗಂಟು ಅಬಾ ಪಾಪ ಎಂಕ್ ಬೋಡದು ಮಮ್ಮಿ ಒಲ್ತೊಲ್ತುರ್ದು ಪೂರ ತೇವು ಪತ್ತೊಂದು ಬತ್ತದ್ದು ಅತ್ತೆ ಮಮ್ಮಿ ಒಲ್ತೊಲ್ತುರ್ದು ವಾ ನೆಕ್ ಪುರ ಪೋತಿರ್ ಕೂತೀನಿ ವಾ ಗುಡ್ಡೆಗೆ ಪುರ ಪೋತಿರ್ ಕಂಡ ಬೀಸಿ ರೋಡ್ ಮುಟ ಪೋದು ಮಮ್ಮಿ ಮಗಲೆಗೆ ಬೋಡದು ತೇವು ಪತ್ತೊಂದು ಬತ್ತದು ಒಂಜು ವಾರವೇನು ಕುರಿಪದು ಒಂಜಿ ವಾರ ಮುಟ್ಟ ಅವೇನು ಬಾಡದು ಫ್ರಿಜ್ ದೀದು ಅವೇನು ಇನಿ ಓ ವಾರ ಎಲ್ಲ ಅಮಾವಾಸ್ಯೆ ಆಟಿ ಅಮಾವಾಸ್ಯೆಗೋಸ್ಕರ ಏನು ದೀದು
ಮಗಲಿಗೋಸ್ಕರ ರೆಡಿ ಮಂತೊಂದುಲ್ಲೇರು ಅದೇ ಅಮ್ಮಿ ಆಟಿ ಮೋಸ ಆಟಿ ಕಜಿಪುಗೆಲ್ಲ ದಾಲೆ ಜೈಕ್ ಮಾಡ್ತೀನಿ ಗೊತ್ತುಂಡು ಆಟಿ ಅತ್ತೆ ಅತ್ತೆ ಆರು ಇಂಕ ಡೌಟ್ ಆಟಿ ಹಿಡ್ದು ದುಂಬು ಕಂದೇರ ಅದು ತೇವು ಅದೇ ಇಜ್ಜ ಅಂದು ಬೊಕ ಒಂಜು ವಾರ ದುಂಬು ಅಂತ ಆಟಿ ಹಿಡ್ದು ದುಂಬು ಕಂದೇರು ಪಾಪ ಆಟಿ ಹಿಡ್ದು ಮಲ್ಪೊಡು ಬಂದು ಇನಿ ಮಂತೊಂದುಲ್ಲೇರು ಮಲ್ಲೆಜ್ಜಿ ಎಲ್ಲ ನಿಕ್ಲಿಗೆ ಒಂಜಿ ವೇಳೆ ಇಂಕ ಕಜಿಪು ತೊಷ್ಪಾರ ಆಯ್ಜಿನಲೆ ಅಂತ ತಿಂಪು ನಾಡಲ್ಲ ನಿಕ್ಲೆ ತೊಷ್ಪಾವೆ ಎಲ್ಲೆ ಕಷಾಯ ಪರ್ರೆಂಡು ಎಲ್ಲ ಕಷಾಯ ಬರ್ರೆಂಡು ಮೆತ್ತದ ಗಂಜಿ ತಿನ್ರೆಂಡು ಕಾಣಲಾಪದೆ ಎಂಜಿನ ಪ್ರಮಾಣ ಕುಂದೆ ಗೊತ್ತು ಕಜಿಪ ಅವಡು ಯಾನುಲ್ಲ ದಾದೇಕ್ ಮಲ್ತಿನೆ ಮಲ್ತಿನೇನು ತಿನ್ಯಾರನ ಅಂದು ಈ ಜಾನೆಲ್ಲ ಲಕ್ಕ ನಾನು ಮೆನ್ಪುಲೆ ಊರು ದುಂಬು ಲಕ್ಕ್ಯಾರನ ಇರು ಇನ್ನು 5 ಗಂಟೆ 4 ಗಂಟೆ ಲಕ್ಕ್ಯಾರನ ಎಂಕ್ ಲಕ್ಕ್ಯಾರ ಆಗಿ ಒಂಚೂರು ಮೆನ್ಪುಲೆ ಏಕ ಅವೇ ಟೈಮಿಗೆ ಲಕ್ಕ ಕೊಡಪ್ಪ ನಿಕ್ಕಿ ಏನು ಮಂಟೆ ಲಕ್ಕ ಏನು ಮಂಟೆಲ್ಲ ಓಲಿ ಏನು ಮಂಟೆ ಬೇಲೆಡು ಪೂಜೆನಿ ಒಕ್ಕಡ ಮಾತಿರ್ನು ಓಕೆ ಗೈಸ್ ಮೇರೆನ ಪೂರ ತೇಟ್ಲ ಕಟ್ಟದಾವಡೆ ಹಿಂಗೆ ಮೇರೆಗೆ ಒಂಚೂರು ಹೆಲ್ಪ್ ಮಾಡ್ಬೇಕು ಯಾರೊಂಚೂರು ಟ್ರೈ ಮಾಡ್ಬೇಕು ಕಟ್ಟಾರ ತೂಕ ದಿಕ್ಕ ಮತ್ತೆ ಕಟ್ಟಾರ ಪೋಪುನ ಬಲ್ಲ ಪ್ರಶ್ನೆ ಆಗ್ತದೆ ಇರ ಬರ್ಬರಲ್ಲಿ ಅಲೇ ಯಾನೇ ಕಟ್ಟುವೆ ಈ ಕಟ್ಟು ನೀನು ಕೊಟ್ಟು ತೂಲ ಏಕ ಮಿನಿಟ್ ಮಲ್ಲಿಕಕ್ಕ ಒಂದು ಎಂತ ಮಲ್ಲಿಕಕ್ಕ ತುಕ್ಕೆ ತೆಲ್ಪ್ಲೆ ಒಂಜಿ పొరలారు పరదుగా ఏం పొరలులే ఎవో తెలుతుంది పొరలు అవుతుంది జీతిన పొరలు యావు ఇరే పరపం పడిచి నేను చిరముಲ್ಪ కొడి కట్టాను కూడా కొడి చెప్పావు దంటు తీర్చి అవి మళ్ళీ ఏలిలే మళ్ళీ పోయి మళ్ళీ ನಾವು 2 భాగం అనుకోడు ఇంచతే ಯಾವ ಎಲ್ಲಿ ಮಲ್ಪುಂದ ಇಂಚಂದ ಇಂಚ ಬರ್ತದೆ ಮಲ ಮಲ್ಲ ಆತ ಬಂಗಾರತಿಂದೆ ಇಂಚ ಬೀಡಿ ಕಟ್ಟಿಲಕ್ಕ ಕಟ್ಟಾರಲ್ಯ ಬೀಡಿ ಕಟ್ಟಿಲಕ್ಕಲ್ಲ ಕಟ್ಟೋಲಿ ಸಿಗರೇಟ್ ಕಟ್ಟಿಲಕ್ಕ ಕಟ್ಟೋಲಿ ಎಂಚಲಾಟ ಬಂಜಿ ಬಣ್ಣ ನೇ ಆಯ್ಜಾ ಏಬೆ ಮಲ್ಲ ವಿಷಯನ ಇದು ಇಂಚ ಕಟ್ಟೋಣ ನೀರು ಅಲ್ತುರ್ದೆ ಪಲ್ಲೆ ಅಂಚತ್ತು ಕೊಡಿ ತೋರ್ಸ್ಬೋ ಅಲ್ತುರ್ದೆ ಪಲ್ಲೆ ಮೂಲು ಏನು ಮಲ್ಪಂತು ಇಂಚ ಬತ್ತುನ್ ಗೈಸ್ ಇಂಚ ಬತ್ತದು ಬಾಯಿಗಿರಿ వచ్చిದೆ ನರಕದ ಬಾಯಿ ಗೀತದೆ ಇಂಚ ಬತ್ತುನು ಅಡೆಗೆ ತೂ ಓರ್ಪಿ ಅಡ ಇಂಚ ಅಡತ ಮಲ್ಲ ಅಡಗ ಇಂಚ ಬತ್ತು ಇಂಚ ಬತ್ತದು ಒಂಜಿಗೆ ಕೊಡಿ ಉದ್ದ ಅವಡು ಒಂಜಿ ಕಡೆ ಕುದ್ಯ ಉದ್ದದೇನು ಉಲೈತಲ್ಲ ಉಂದ ಗೊತ್ತಾಂಡು ಇಂದ ಟೈ ಕಟ್ಲಕ ಕೇಕಿಲ್ಲ ನಾಳೆ ಬಿದೆ ಬಿಡು ನಾನು ಬರ್ತೀನಿ ನಾಳೆ ಬರ್ತೀನಿ ನಾಳೆ ಬಿದೆ ಇದೆ ಬರ್ತೀನಿ ಇದು ಎಂತ ನಾಳೆ ಬಿದೆ ಆಗ್ತದ ಚೀ ಅಂಚತ್ತಿದ್ದಿ ಯಾಕೆ ಶೋಕ ಅವು ಪಚ್ಚಿ ಪರಿದಿಂದಿ ದಾಯ ಬರಿಂದ ಇಂಚಂದ ಇಂಚೊಂಡತ ಇಂಚಂದು ಎಲ್ಯ ಇಂದ ಆತ ತೋರದಲ್ಲ ಸಪ್ರದಲ್ಲ ಪೋಡೆ ದಾನೆ ಬಾಂದೆ ಸಿಯಾನ್ ಕಟ್ಟಿನ ತೇಟ್ಲ ಬಾಯಿಡ್ ಬಂದು ಪುನತ್ತು ಇಂದ ಎನ್ನ ಪೂಜ ಇಂದ ಅವ ಇಜಿನೆಲ್ಲ ಗಿದುರುಂಡು ಕಚ್ಪುಡು ಈತ ರೆಡಿ ಆಂಡಿ ನೆಟ್ಟಿ ಇನ್ನು ಏತಾಪ್ ನೀ ಮಮ್ಮಿ ನೆಟ್ಟಿ ಯಾವಿದೆ ಯಾವ ಸದ್ಯೋಗಿ ಯಾವ ಇಂದ ಇಂಚ ಮತ್ತೆ ಅದ ಇಂದ ಇಂಚ ಮತ್ತೆ ಅದ ಇಂಚ ಮಂತದ್ದು ಇಂಚ ತಲ್ಲು ಇಂದ ಅಂಡು ದಾಲವೆಲ್ಲ ಅಡಿ ಮೇಲೆ ಅರೆಜ್ಜಿ ಹುಷಾರ್ ఇంచ రడ్డు దక్కడప్పుడు ఉంది ఈత ఎనికిది పోనా అందు ఓకే గైస్ మళ్ళీ కక్కన ఈత తేట్ల రెడీ అండ్ నన్నల తేట్ల రెడీ అయ్యారుండు ಯಾವ್ಜಾ ఒక అయిందా దానిపో ಬೋಡ ನಿಕ್ಕು ಈ ತಿನ್ಪತ್ತ ತೇಟ್ಲೆ ಎತ್ಲ ಯಾಮ್ ತಿನ್ಪೆ ಇಂಕ್ ತರಕಾರಿ ಸೊಪ್ಪು ಪೂರ ಏಟ್ಲ ಜಪ್ಪುಡು ಇಂಕ್ ಸೊಪ್ಪು ಬಣ್ಣ ಮಸ್ತ್ ಇಷ್ಟ ಸೊ ಒಂದು ಪೂರ ಇಂಕ್ ಏಟ್ಲ ಜಪ್ಪುಡು ಅಂದ್ ಈ ಪೆತ್ತಾತ ಸೊಪ್ಪೆ ತಿಂಪಿನತ ಈರೆ ಪೆತ್ತ ಏಡಿ ಏಡಿ ಈರೆ ಏಡಿ ಏಡಿ ಎಡ್ಡೆಯ ಸಸ್ಯಾರಿ ಸಸ್ಯಾರಿ ಸೊ ಅಂಚದು ಈರೆ ಏಟ್ಲ ಕಟ್ಲೆ ಬೊಕ ನಾದೆ ಗೊತ್ತಿನ ಮಮ್ಮಿ ಯಾವ್ಜಾ ಹೆಚ್ಚಿನ ಇಂದು ನಾಲು ಪುನ್ನೆಟ್ ಯಾವ ಕಟ್ಟೋಡ ಮಗ ಇಲ್ಲ ಅನ್ಕೋರಿ ಇರ ಮುಸುಟು ಪತ್ರ ಡೆಂತು ಮಲ್ಪು ಸರಿ ಪತ್ರಡ ಬಂದಿರ ತಿನ್ಬಿಡ ಜನ ಇಜ್ಜಿ
ಯಾನಿದಿ ನೋಡು ದಾಯಿ ಮಾಡ್ಕೊಂಡು ಪತ್ರಡಿ ಯಾನಿಂತ ಪತ್ರಡ್ಡೆ ಏತ್ಲ ಬೇಲ್ದವ್ರು ಯಾಕಿಂತ ಜಮಿ ಸರ್ತಿ ಅಕ್ಕ ಮಲ್ಪೋರ ಅಕ್ಕ ಸೊ ಏತಾಪನ ಅದು ಕಟ್ಲೆ ಒಂದು ಇತ್ತಿನ ಆಟಿರೆಗೆ ಕಜಿಪು ಟೇಸ್ಟ್ ಬರ್ತಿ ಈ ಅವನಿಗೆ ಇಚ್ಛಾವ ನಾನಿತ್ತೆ ಮರಕನ ಮಂತು ಮಲ್ತದ್ದು ಓಕೆ ಗೈಸ್ ನನ್ನ ತೂಕ ಎಲ್ಲ ಮಿನಿ ಕಂಟಿನ್ಯೂ ಮನ್ಪೈದ್ವಿ ವ್ಲಾಗ್ನು ಮೆರನ ಎಲ್ಲ ಆಟಿದ ಮೆರನ ಅಂತ ಸಾರಿ ಎಲ್ಲ ನಮ್ಮ ಕಾಟಿದ ಅಮಾವಾಸ್ಯತೆ 5-4 ಸೊ ಐಕ್ ಕಾಂಡ ಕಾಂಡ ಎಂಕ್ಲೆ ಇಂಕ ಪುಡ್ಸೋತಿತ್ತನೆ ಅಂತ ತೋಷ್ಪಾವೆ ಮೆತ್ತದ ಗಂಜಿ ಡೌಟ್ ಮೆತ್ತದ ಗಂಜಿ ಬೊಕ್ಕ ಕಷಾಯ ಮಲ್ಪೆರುಂಡು ಸೊ ಅವು ಪುಡ್ಸೋತಿತ್ತನೆ ಅಂತ ತೋಷ್ಪಾವೆ ಮೇರ್ ಮಲ್ಪುನ ಪುಡ್ಸೋತಿಜ್ಜಿಂದ ಏನ್ ಪರ್ಪಿನ ತೋಷ್ಪಾವೆ ಅವಿ ಓಕೆ ಎಲ್ಲ ಕಾಂಡ ತಿಕ್ಕಗ ಮಮ್ಮಿ ಪಲ್ಲೆ ಒಂಜಿ ಕಾಂಡ ತಿಕ್ಕಗ ಡೌಟು ಹಲೋ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಆಟಿ ಅಮಾವಾಸ್ಯದ ಎಡ್ಡೊಪ್ಪುಲು ಗಾಯ್ಸ್ ಕಷಾಯ ಪುರ ಪರಿಹಾರ ಸೊಲ್ಮೆಲು ಎಡ್ಡೊಪ್ಪುಲು ಸೊಲ್ಮೆಲು ಒಂಜೆ ಮಮ್ಮಿ ಕಷಾಯ ಪುರ ಪರಿಹಾರ ಅಂದೆ ಮೂಲು ಎನ್ನ ಡಿಂಕ ಚಕ ಬರೋದೊಂದು ಕಷಾಯ ಇಟ್ಟು ಮತ್ತೆ ಓದ್ತದೆ ಅಂದೆ ಈ ತುಂಡು ನಿತ್ತಲೆ ನಿತ್ತೆ ಪರೋಡು ಮಮ್ಮಿ ಪರಿಹಾರೇ ಮೋನೆ ಮಮ್ಮಿ ಪರಿಹಾರ ಇರು ಹರಿಯಯ್ಯ ಮೋನೆ ತಪ್ಪಲಿರ್ನ ಮೋನೆ ಎಂಚಿನ ತೂಪಿನಿ ಬೊಕ್ಕದದು ಮೋನೆ ತೂತು ಜನ ಇಲ್ಲಿ ಪರ್ತೀನಿ ಇದಿಲ್ಲ ಆಟ ಏನಲ್ಲಿ ಪರ್ಪದು ಕುಲ್ಲ ಅವನು ಆ್ಯಂಡ್ ಬೊಕ್ಕದಾದ ಗೊತ್ತುಂಡೆ ಮೆತ್ತದ ಗಂಜಿ ಅಲ್ಪ ರೆಡಿ ಆತಂಡು ನೀನೊಂಜಿ ಪರ್ದೆ ತೊನ್ಗ ಪರ್ದು ನೀನಾಂಡಲ ಪರೋಲಿ ಮೆತ್ತದ ಗಂಜಿ ತಿನ್ನರ ಮೆತ್ತದ ಗಂಜಿ ತಿನ್ನೋಲಿ ಆಂಡ ಆತು ಗೊತ್ತಾಗ್ಜದೆ ಕೈಪೆ ಅದೇ ಪುಣ್ಯೋಗ್ಯನ್ನ ಒಂತೆ ಉಪ್ಪುನು ಪರ್ಕ ಈಗ ಕಲಪುನ ಏನು ತೋಜವ್ರು ಮಾತೆರೆಗ್ಲ ಎಂಚ ಪರ್ಪುಲು ಒಂದು ನೀನು ಇಂಚ ಪತ್ತ ನೋಡು ಇಂಚ ಗ್ಲಾಸ್ ಕೊರ್ಪೇರು ಲೋಟೇಡು ಒಂದು 2 ಚಮಚ ಪರಿಹಾರ ನಿಕ್ಕದೊಂದೋಳು ಲೋಟೇಡು ಕೊರ್ಪೇರು ಗಾಯ್ಸ್ ಇಂಚ ನೀನು ಇಂಚ ಪತ್ತ ನೋಡಾವೆ ಪತ್ತೊಂದು ಪತ್ತೊಂದು ದೊಂಡೆಗೆ ಇಡೇಗೆ ಪೂರ ಬಲ್ಲಿ ಕೈಪುಂಡು ಈತ ಪ್ಲೇಸ್ ಅಲಕ್ಕ ಹೋಗೋ ದೊಂಡೆಗೆ ಮೈಪೋಡು ಕೈಪುಜ್ಜಿ ದೊಷ್ಪವೆ ತುಲಿ ಓ ಕೊರಗಚ್ಚ ಡಿಂಕ ಚಿಕ್ಕ ಮಮ್ಮಿ ಮಸು ತಂದಿಲ್ಲ ಗಾಯ್ಸ್ ಪಕ್ಕ ಕಷಾಯ ಚುಚ್ಚು ಕೈಪುಂಡು ಇರ್ನ ಬಾಜನ ಉಂಟಲಿ ಕೆಲವೇರು ಉಂಡತೆ ಒಂಜೊಂಜಿ ಲೋಟೆ ಕೊರ್ಪೇರಿಗೆ ಬಟ್ ನಮಕ್ ಈತೆ ಎಂಕುಲು ಎಲ್ಲಿಯೊಪ್ಪನಾಗ ಮಮ್ಮಿ ಕೆಟ್ಟ ಪಪ್ಪ ಕಂತು ಕೊರೊಂತೇರ ಅಪ್ಪ ಮಲ್ತೊಂತೇರು ಬೊಕ್ಕ ಇತ್ತೆ ಕೆಟ್ಟೆ ತಿಕ್ಕುಲ್ಲೆಜ್ಜಿ ಪಪ್ಪ ಕಂಡ್ರೆಲ್ಲ ಪಪ್ಪುಜೀರು ಸೊ ಅಂಚಾದ ಇಂಕ್ಲೆಗೆ ಆಮೆತಿಲ್ಲ ದಾಟಿ ಕೊರ್ನಿ ಅರೆಗೆ ಆಮೆತಿಲ್ಲ ದಾಟಿ ಕೊರ್ನಿ ಸೊ ಅಂಚಾದಾರು ಚೂರು ಕೊರ್ದಿತ್ತೇರು ನಾವೇನೋ ಬುಳುಂಕ ಮಾಡ್ತೀವಿ ಎಡ್ಡೆನೆ ಈಗಿನ ಒಂದೊಂದು ಲೋಟ ಕೊರಂತೀವಿ ಸೊ ಮೆತ್ತದ ಗೆಂಜಿಲ್ಲ ರೆಡಿ ಆಗ್ತಲಿತ್ತೆ ಇಂಕ ಬೇಲೆಗ್ಲ ಲೇಟ್ ಅನ್ಗಾಯ್ ಸೊ ಪಿದಾಡುವೆನು ಬೊಕ್ಕ ತೇಟ್ಲದ ಕಾಂಡ ಕಾಳೆ ಮಲ್ಪ ಬಂದಿತ್ತೇರು ಮಮ್ಮಿ ಕಜ್ಜಿಪು ಬಟ್ ಮಂದು ಜೇರು ಪಾಪ ಇಂಕ ಬ್ಲಾಗ್ಗೋಸ್ಕರ ಏನು ಬಯ್ಯ ಮಲ್ಪೆ ಬಂದು ಲೇರು ಸೊ ಆಯ್ತು ಒಂದು ಬೇತೇನೆ ಏನು ಬ್ಲಾಗ್ ಮಲ್ಪೆ ನೆತ್ತೊಟ್ಟಿಗೆ ನಾಡು ಮನ್ಪುಜಿ ಕಜ್ಜಿಪು ಮನ್ಕಿನ ಒಂದು ಬ್ಲಾಗ್ ಬೇತೇನೆ ಮಂತ್ ಪಾಡುವೆ ಒಂದು ಬ್ಲಾಗ್ ರಿಯಲಿ ಇನಿ ಆಯ್ನಾತ್ತು ಇನಿ ಆಟಿ ಅಮಾವಾಸ್ಯತೆ ಸೊ ಆಯ್ನಾತ್ತು ಇನಿಯೇ ಪಾಡ್ರೆ ತೂಪೆ ಓಕೆನಾ ಸೊ ಇಷ್ಟ ಆದಿತ್ತಲ್ಲ ಲೈಕ್ ಮನ್ಪ್ಲೆ ಮಾತೆಲ್ಲ ಕಷಾಯ ಪರಿಹಾರ ಇಜ್ಜಾಂದೊಂಜಿ ಕಮೆಂಟ್ಸ್ ಇಡು ಪನ್ಲೆ ಬೊಕ್ಕ ಮೆತ್ತದ ಗಂಜಿ ಎಂಚೆತ್ತನ ಪಲ್ಲೆ ಎಂಕ್ಲೆಗ್ ಮೆತ್ತದ ಗಂಜಿ ಏನು ಮಮ್ಮಿಡ ಪಾಯಸ ಟೈಪ್ ಮನ್ಪರೆ ಪಂಡ ಒಂಚೂರು ಸ್ವೀಟ್ ಪಾಡ್ಪುರ ಮನ್ಪರ ಅನ್ಬೋದು ನಿಕ್ಲು ಇಲ್ಲಡೆ ಎಂಚ ಮಲ್ಪಾರ ಒಂದು ಪಲ್ಲೆ ಸೊ ಯಾನಿತ್ತ ಪಿದೋಗ ಗೈಸ್ ಎಂಕ ಸ್ವಲ್ಪ ಟೈಮ್ಲಂದು 30 ಆಡ್ ಇತ್ತೆ ನನಗೆ 2 ಮಿನಿಟ್ಸ್ ಅಂತ ಪಿದಾಡೋಡು ಬಾಯ್ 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 ರಪ್ಪ ಡ್ರೆಸ್ ಪಾರ್ದಿತ್ತಪ್ಪ ಅಲ್ಲಿ ಪುಣೆ ನೆಕ್ಸ್ಟ್ ವ್ಲಾಗ್ ಓಕೆನಾ ಬಾಯ್ ಟೇಕ್ ಕೇರ್